ಪ್ರೀಮಿಯಲಿ ಕಾಮಿಡಿ ಪ್ರೀಮಿಯಲಿ ಕಾಮಿಡಿ ಪ್ರೀಮಿಯಲಿ. ഞാൻ ഇഞ്ച നടത്താ തിന്തേ എന്ന കാർ ഇഞ്ച ഉണ്ട ഇഞ്ചി ದಾಂಡಲ ಇಂಚದ ನಡ್ತಾತೀನಿ ಎಂಟ್ರಿ ಮಾರ್ಕ್ ಎನ್ನ ಕಾರ್ ಕರೆಕ್ಟ್ ಉಂಡು ಅಬ್ಬ ಬೇಲೆ ಞಾಂಡ್ ಇನ್ನಿ ಈ ಆಸ್ಪತ್ರೆನು ಆಲ್ಟ್ರೇಷನ್ ಮಲ್ತೀನಿ 7 ಲಕ್ಷ ಖರ್ಚು ಮಲ್ತು ಆಲ್ಟ್ರೇಷನ್ ಮಲ್ತೀನಿ ಫುಲ್ ಆಲ್ಟ್ರೇಷನ್ ಅಲ್ಪ ಅಲ್ಪ ಬೋರ್ಡ್ ಪೂರ ಸೆಟ್ ಆತಂದು ಇತ್ತೆ ಡಾಕ್ಟರ್ ಬತ್ತು ಉದ್ಘಾಟನೆ ಮಲ್ಪೊಡು ಡಾಕ್ಟರ್ ಮಿನಿ ಬತ್ತದು ಈ ಬೋರ್ಡ್ ತೂಂಡ ಕುಸಿಟ್ ಲೈಫ್ ಬೇರ್ ಅಲ್ಲೇ ಕಾರ್ಡ್ ಲೈಫ್ ನಾ ಜನ ಡಾಕ್ಟರ್ ನಾನು ಇಂಚ ನಡ್ತಾ ಇರ್ತೀನಿ ಎಂಟ್ರಿ ಮಾರ್ಕ್ ಎತ್ತಪ್ಪ ನನ್ನ ಕಡೆ ಮುಟ್ಟಲ್ಲ ಇಂಚೇನಿ ನನ್ನ ಕಾರ ಇಂಚತೆ ಇದು ಸೊಲ್ಲೆ ಆತಿ ಒಳ್ಳೆ ಅಮ್ಮಿ ಮಾರಿ ಡಾಕ್ಟರ್ ಫುಲ್ ಆಲ್ಟ್ರೇಷನ್ ಆತನು 7 ಲಕ್ಷ ಖರ್ಚು ಮಲ್ತು ಆಲ್ಟ್ರೇಷನ್ ಆತನು ಈರ್ನ ಕೈಡ್ದೆ ಉದ್ಘಾಟನೆ ಅವಡಿನಿ ಏನಾರ್ದೇನಾ ತುಲೆ ಅಲ್ಪ ಅಲ್ಪ ಬೋರ್ಡ್ ಸರಿ ಶುರು ಮಾಡ್ಬೇಕು ತಾಯಿಲೇಟ್ ಮಾಡ್ಬೋದು ಅಲ್ಲಿ ಇಡಲಿ ಕಮಾನ್ ಓಪನ್ ಆಲ್ ಪ್ಲೇ ಡಾಕ್ಟರ್ ತಯಾರಿದ್ದೆ ಎಂಚಿನ ಗಂಜಿ ಊಟ ತಯಾರಿದ್ದೀನ ಮಾರಾಯ ಎನ್ನೆಂಚಿನ ಮೂಲ ಕ್ಯಾಂಟೀನೆಯ ಡಾಕ್ಟರ್ ಲಭ್ಯರಿದ್ದಾರೆ ಅವಳು ಅಂಜಾವಡ ಮಲ್ಪಾವ್ ಅವು ಜನಕ್ಕೆ ಗೊತ್ತಾಗ್ಬಿಡು ಬಿಡಿ ತುಲೆ ಶೌಚಾಲಯಕ್ಕೆ ದಾರಿ ಗಂಡಸರು ಹೆಂಗಸರು ಬಾಣದಾನೆ ಒಂಜೆ ಸೈಡ್ ರಡ್ಡು ಟಾಯ್ಲೆಟ್ ಒಂಜೆ ಸೈಡ್ ಟಾಯ್ಲೆಟ್ ರಡ್ಡತ್ತು ಟಾಯ್ಲೆಟ್ ಇಪ್ಪು ಒಂಜಿ ಬಾಣ ಒಂಜೆ ಸೈಡ್ ಅವು ಒಂಜೇಕೆ ಪೋರೆ ಅಂಚ ಬೊರ್ಚಿ ಮಾರ ಗಂಡಸರು ಹೆಂಗಸರು ಶೌಚಾಲಯ ಯಾವ ಪೈ ತುಲೆ ಡಾಕ್ಟ್ರೆ ಶೌಚಾಲಯ ಇಲ್ಲಿ ಗಲೀಜು ಮಾಡಬಾರದು ಎಂಚ ಶೌಚಾಲಯ ಇಲ್ಲಿ ಗಲೀಜು ಮಾಡಬಾರದು ಅದೇ ಶಶಿ ಅಣ್ಣ ಶೌಚಾಲಯ ಹೋದು ಗಲೀಜು ಮೇಲೆ ಬಂದ ಮನಸ್ಸು ಮೇಲೆ ಬರ ನಿನ್ನ ಅಲ್ಲಿ ಶುಚಿತ್ವ ಕಾಪಾಡಿ ಅವಳು ಮಾರಾಯ ಶೌಚಾಲಯ ಯಾವ ಅಂಜಾವಡ ರಪ್ಪ ಇಡೆಯಲ್ಲಿ ಬೆಳಿಗ್ಗೆ 10ರಿಂದ ಮಧ್ಯಾಹ್ನ 1ರವರೆಗೆ ಡಾಕ್ಟರ್ ದರ್ಶನ ಇದನ್ನು ಕೂಡ ಬರೆದಳು 1ರಿಂದ 3ರವರೆಗೆ ಡಾಕ್ಟರ್ ನರ್ತನ ಓಡು ಮಲ್ಮ ಇದಾನೆ ಬರ್ತಾನ ಸಾವೆ ನಿನ್ನ ಡಾಕ್ಟರ್ ಸಂದರ್ಶನ ಅವಡು ಸಂದರ್ಶನ ಅವಡು ಸಾವು ಅಂಗಿ ಬಿಡುದು ನಿನ್ನ ಸಾವುಡ ನಾವು ಸರಿ ಮಲ್ಪಿಯ ಮಾರಿ ಸರಿ ಡಾಕ್ಟರ್ ಇಡೆಯಲ್ಲಿ ಮುಲ್ದುಲೆ ಭೇಟಿ ರಾತ್ರಿ 6ರಿಂದ 12ರವರೆಗೆ ರಾತ್ರಿ ಎಂಚಿನ ದೈವ ಭೇಟಿ ಆಪುನ ಮಾರಾಯ ಅವಳ 16 ಗಂಟೆ ರಾತ್ರಿ ಮುಟ್ಟ ಕಾಂಡೆ ಮುಟ್ಟ ಎತ್ತಿಂದು ಇರಗೋಸ್ಕರ ಕಾಲಮಿತಿ ಮಲ್ಪೈ ಕಾಲಮಿತಿ ಎಂಚಿನ ಭಟ್ಲೆ ನಾಟನ ಮಾರಾಯ ಏನ್ ಮೂತ್ರ ಮಾಡಿ ಕೈಕಾಲು ಮುಖ ತೊಳೆಯಿರಿ ಉಲೈ ನಳ್ಳಿಜ್ಜ ನಳ್ಳಿಡ್ಲು ಮುಖ ಮೂತ್ರ ಮಾಡ್ತದೆ ಐಟೆ ಕೈಕಾಲು ಮುಖ ತೆರ್ಕರವಂತ ಮಾರಾಯ ಐಟ್ ತೆಕ್ಕರತ್ತವು ಮುಖ ಅವೇನು ನಳ್ಳಿದ ಕೈ ತಲ್ದಿವರೆ ಮುಖ ಮೂಲ್ದಾಯ್ತಿ ಸೈದನಿಯಾ ಅವಳ್ದಿಂದ ಮುಲ್ದೋಜುಂಡಿ ಅವು ಬಿಡಿ ಈರ್ ಕುಲ್ಲುನ ಜಾಗೋಲು என்ன போடுவார்தானா ಈರ ಬೋರ್ಡ್ ಮಾಡ್ದೆ ಸ್ವಲ್ಪ ಕುಲ್ಲುನು ಓಲ್ ಕುಲ್ಲುನು ಅಲ್ಲಿ ಇಡಲಿ ಡಾಕ್ಟರ್ ಈರ್ ಮಿತ್ತದಾದ ದೂಪುನು ನಿನ್ನ ಅಮ್ಮ ಮಿತ್ತೋಲ್ ಕುಲ್ಲುನಿ ನಾನು ತಿರ್ತು ಕುಲ್ಲುನತ ಮಾರಾಯ ಅತಿ ಈರ್ ಮಿತ್ತು ಕುಲ್ಲುನತಿ ಮಿತ್ತು ಕುಲ್ಲುನಿ ನಾನು ಇಲ್ಲಾಡ ಮಾರಾಯ ಬಸ್ ಫ್ಲೋರ್ಡು ಮೂರು ತಿರ್ತೆ ಕುಲ್ಲುನಿಯಾ ಅಂಜನ ತಿರ್ಗಾದಿಕ್ಕ ಅವು ಈ ವೈಟ್ ದಿತ್ತು ನಾವು ಬೋರ್ಡು ಅವು ಬಿಯರ್ದ ಬಾಟ್ಲಿ ಇಡಿ ಅಡಿಗೆ ತೂಕೋರು ಹೇಗೆ ರಾಕೆಟ್ ಲಕ ದೀತದ ಪೋಡ್ ಮಿತ್ತು ನೀನು ನಾವು ಹೊಡ್ಚೋ ಚೇಂಜ್ ಮಾಡ್ಕೋ ಅವು ಡಾಕ್ಟ್ರೆ ಮಾಡ್ಬೋಡು ಅವು ಬಿಡಿ ಎನ್ನ ಪುದಾರ್ದ ಬೋರ್ಡು ಓಲುಂಡು ಮಾರಾಯ ಈರ್ನ ಪುದಾರ್ದ ಬೋರ್ಡು ಮೈನ್ ಬಾರ್ದಿಯನ ಅವು ಬಾಡಂದೆ ಬೊಕ್ಕ ಹೇಳ್ಕೊಂಡು ಅಲ್ಲೇ ಉದ್ಘಾಟನಾ ಪ್ರಾರಂಭ ಈರ್ನ ಪುದಾರ್ದ ಬೋರ್ಡು ಡಾಕ್ಟರ್ ಮರಣ 2020-21 ಅಂಜಿಡ್ದು ಕುಡಂಜಿ ಬೋರ್ಡು ಬಾರ್ದೋಡು ಎಂಜಿನ ಡಾಕ್ಟರ್ ಜನನ 60-61 ಡಾಕ್ಟರ್ ಈರ್ನ ಗೋರಿ ಒಂದು ಅವರಿರ್ದು ಕಡೆ ಆದ್ರು ಮಾರ ಎಂತ ಸಾವು ಮರಣಯ ಅವ್ ಡಾಕ್ಟರ್ ವರುಣ ಓಡಿಯ ಒಂಚೂರು ಕೊಂಬ ಅಂಚಿಂಚಾತನು 3 ಅಂಚಿನೇನು ರಾತ ಕೊಂಬನು ಮಾಕಬಾರ್ದು ಈ ಮರಣ ಮಲ್ತು ಬಾರ್ ಸಾಯ್ದ ಡಾಕ್ಟ್ರೆ ಈರ್ನ ಮರಣ ಎಂಜಿ ಮಲ್ಪಿಯ ಈರ್ನ ಮರಣ ಬೋರ್ಡ್ ಹಾಕೊಂಡು ಎಂಚಿ ಸಾವಿ ಅಂಜ ಬರ್ಚಿ ಮಾರ ಅವು ಬಿಡಿ ಈತು ಮಾತ ಬೋರ್ಡ್ ಬಾಡ್ದನ್ ಡಾಕ್ಟ್ರೆ
ಯಾನೊಂಜಿ ಪನ್ಪುನು ಜನಕ್ಲೆ ಕಣ್ಣು ಪುಡದನ್ನ ಡಾಕ್ಟ್ರೆ ತಾನೆ ಜನಕುಲು ಅಡೆಮುಟ ಕಡಿಮುಟ ಬರ್ಪುನು ಬಿರ ಹೋಗ್ಪುನು 10-15 ಜನ ಕಡಿಮುಟ ಬತ್ತಿನಿ ಬಿರ ಹೋಯ್ನಿ ಅವು ಬಿಡಿ 10 ಜನ ಕರಿಬಿಡ ಬತ್ತ ಬಿರೋಬೋತಾರ ಅವಳೊಂಜಿ ಸೀರಿಯಸ್ ಪೇಷಂಟ್ ಆಂಬುಲೆನ್ಸ್ ಬತ್ತೀನಿ ಆಂಬುಲೆನ್ಸ್ ಬತ್ತದ ಇಂಚ ಒಂದು ಪೇಷಂಟ್ ಜಪಡದು ಇಂಚ ತುಯ್ಯರು ಇಂಚ ತುದು ಸೀದಾ ಆಂಬುಲೆನ್ಸ್ ಇರ್ಗದು ಪಿರ ನಾನೆಂದು ಗೊತ್ತಾಯ್ತು ನಾನಿಂದ ಗೊತ್ತಾಯ್ತಾ ನಾನೆಂದು ಗೊತ್ತಾಯ್ತು ದೇವಲ್ಲ ಅದೇ ಡಾಕ್ಟರ್ ಇತ್ತ ಗೊತ್ತಾಂಡ ಹೇಗೆ ಹಾಕಿಂದೆ ಸೈತ್ ಬೋತ ಅವ್ಳು ಕಡಿಡೊಂಜಿ ಬೋರ್ಡ್ ಬಾಡ್ದಾನ ಆ ಬೋರ್ಡ್ ಮಾಡ್ದೆ ದಾದಂದು ಬಾಡ್ದ ದಾದ ಮಾಡ್ದೆ ಅಂದ ಹೆಂಗ ಅಂದಾಜಿ ಹೆಂಗಂದಾಜುಂಡು ಎಂಜಿನ ಮಾಡ್ದೆ ಒಳಗೆ ಪ್ರವೇಶವಿಲ್ಲ ಬಾಂಡ ನಿನ್ನ ಅಂಬೆ ಬರ್ಪೇನೆ ಅವಳ ಸೈತ್ ಬೋತ ಮಾರಿ ಹೆಂಗ್ ಮಾಡ್ದೆ ನಾಯಿ ಎಲ್ಲ ಕಸ್ಟಮರ್ ಪೂರ ಹಾಮಲ್ತ ಒಬ್ಬ ಒಡೆ ಕಸ್ಟಮರ್ ಬರ್ಪುಣಿಯ ಅದೇ ಈ ಬೋರ್ಡ್ ಕೊಡದು ಆಪರೇಷನ್ ಥಿಯೇಟರ್ ಮಾಡಿ ಒಳಗೆ ಪ್ರವೇಶವಿಲ್ಲ ಅಂದು ಹೌದು ಡಾಕ್ಟ್ರೆ ಡಾಕ್ಟ್ರೆ ಓ ಎಂಜಿನ ಇರು ಬೋರ್ಡ್ ದೆತ್ತಿನ ನಸಿಬೆಡ್ಡೆ ಡಾಕ್ಟ್ರೆ ಎಂಜ ಇರು ಬೋರ್ಡ್ ದೆತ್ತಿನಿ ಒಂಜಿ ಪೇಷಂಟ್ ಇಂಚೆ ಬರೋದು ಅಣ್ಣ ಲೆಪ್ಪುಲೈ ಬಲೆ ಅಣ್ಣ ಬಲೆ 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 ಅಕ್ಕ ಬಲೆ ಅಣ್ಣ ಬಲೆ ಅಣ್ಣ ಬಲೆ ಅಣ್ಣ ಏನ್ ಜನ ಸಾಂದ್ ಮಾರಿದ್ದವಲ್ಲ ಐಸ್ ಕ್ರೀಮ್ ಮಾರ್ನ ಗೊತ್ತುಂಡು ಬರ್ಬರ ನಮಸ್ಕಾರ ಡಾಕ್ಟರ್ ಶಾಪ ಹತ್ತು ವೈನ್ ಶಾಪ್ ಮತ್ತೆ ಎಂಚಿನ ಈ ನಮೂನಿ ಬೋರ್ಡ್ ಮಾಡ್ತೀನಿ ಮಾರ ಡಾಕ್ಟರ್ ಶಾಪ್ ಈ ನಮೂನಿ ಬೋರ್ಡ್ ಬಾರ್ದಾರ ನಿಖಿಲಿಂಜ ಕ್ಲಿನಿಕ್ ಆತು ಬ್ರಹ್ಮ ಕಲಸನ ಓಕೆಜಿನೇ ಅದೇ ಡಾಕ್ಟರ್ ಇಲ್ಲಾರ ಓಕೆ ಅವು ಯಾರು ಪೇಷಂಟ ಡಾಕ್ಟರ್ ಅತ್ತ ಡಾಕ್ಟ್ರ ನಮಸ್ಕಾರ ನಮಸ್ಕಾರ ಡಾಕ್ಟರ್ ವರುಣ್ MBBS ಆವ ಡಾಕ್ಟ್ರೆ ಇಲ್ಲೇ ಆವ ಡಾಕ್ಟ್ರೆ ಎಸ್ ಪಲ್ಲೆ ಎಸ್ ಅಂಜತ್ ಎಸ್ ಬಲ್ಲೆ ಎಸ್ ಅಂಜತ್ ಎಸ್ ಪಲ್ಲೆ ಎಂದತ್ತ ಡಾಕ್ಟರ್ ಎರಡು ಸಲ ಬಂಡೆ ಎಂಜಿನ ಅಂದು ಎಸ್ ಅಂಜತ್ ಮಾರೆ ಇರೇಗ ದಾದಾವಡು ಪಲ್ಲೆ ಇರೇಗ ದಾದಾವಡು ಅದೇ ಅಂಜತ್ ಓಕೆಜ್ಜ ಏನಾರ್ದು ಇರೇಗ ದಾದಾವಡು ಬಲ್ಲೆ ಪಲ್ಲೆ ಏನಾರ್ದು ಇರೇಗ ದಾದಾವಡು ಅಂಜತ್ ಮಾರೆ ಅಂಜತ್ ಡಾಕ್ಟರ್ ಕೇನ್ನೈಕ್ ಕರೆಕ್ಟ್ ಉತ್ತ ಆನ್ಸರ್ ಕೊರಡು ಅಂಚ ಇರೇಗ ದಾದಾಪುಂಡು ದಾದ ಸಿಕ್ ಬಲ್ಲೆ ರಪ್ಪ ಡಾಕ್ಟ್ರೆ ಹುಷಾರಿಜ್ಜಿ ಡಾಕ್ಟ್ರೆ ಹುಷಾರಿಜ್ಜ ಅಂಜನ చెప్పಮ್ಮ ಹುಷಾರಿ చెప్పೋ చెప్పా చెప్పు దొంగ చెప్పు ಒಕ್ಕಲಿಂಜ ಕ್ಲಿನಿಕ್ ಪೊಲೀಸ್ ಸ್ಟೇಷನ್ ಮಾಡಿ చెప్పు ಬಾ ಡಾಕ್ಟ್ರೆ ಹಿಡ್ದಾದ ಬನ್ಸಿ ಇಟ್ಟುಕಲ್ಲ ಪುನಃ ಅಂಗಿ ಕಷ್ಟ ಮಾಡ್ಪುಣ್ಯಾ ಯಾನಮಂಡಿ ಎಷ್ಟು ಮಲ್ಪಿನಿ ಯಾನಮಂಡಿ ಅಂಜೆ ನಾವು ಇತ್ತ ಬಂದಿದ್ರೆ ದಾದಾ ಒಂದುಂಡು ಓರ್ ಬಡ ಒಂದುಂಡು ಬಡಾರಿ ಹೋಟೆಲ್ ಬೈತನೆ ಮಾರಿ ಅಂಜತ್ ಇವತ್ತು ದಾದಾ ಒಂದುಂಡು ಐಕರ ಬಚ್ಚಿಲಗಾಪು ಅಬಕ್ಕ ಅಡಿಗೆ ಮರ್ಕಾಪಿನ್ ಅಬಕ್ಕ ತರೆ ಸುತ್ತು ಬಚ್ಚಲಗಾಪಿನ್ ಅಬಕ್ಕ ಬಕ್ಕ ಆತೆ ಬಂತೀನಿ ಆ ಜನ ಬಕ್ಕ ಏರ್ ಬಂತೀನಿ ಪಪ್ಪ ಏರೆ ಹುಷಾರಿಜ್ಜಿ ಪಪ್ಪಾಗ ಆಯ್ತು ಬಂದ ಲಕ್ಕೆ ನಾಯಿ ಆಯ್ ವಿಷ್ಣು ಜತ್ತಲಕ ಜತೋ ಅಂತ ಕಾರ್ಮಿತ್ ಬಾರ್ದು ಮಾರಿ ಒಬ್ಬ ಹುಷಾರಿಜ್ಜಿ ಈದಾನ್ ചെയ്തിന് ಮಾರಿ ಪಪ್ಪ ಲೆಪ್ಪಿಯಾ ಒಬ್ಬಲೆಪ್ಯಾ ಪಪ್ಪ ಲೆಪ್ಪಿಯಾ ಪಪ್ಪ ಬಲೆ ಪಪ್ಪ ಅಲೆ ಸಾವಿರ ಬೇಗ ಓ ಓ ಓ ಮಾರಿ ಬೇಗ ಬಲೆ ದೀಪಾಕರ ಇಲಕ್ಕೆ ಮೆಲ್ಲ ಬರ್ಪಾರ ಬಲೆ ಬೇಗ ಅಜರ ಗುಲ್ಲೆ ಗುಲ್ಲೆ ಅಜರ ಗುಲ್ಲೆ ಗುಲ್ಲೆ ದಾದೆ ಪುದಾರೆ ಸೋಮನಾಥ ಮಂಗಲ್ ಪಾಡಿಯಾ ಅತ್ತಪ್ಪ ಬೊಕ್ಕ ಅಂಬಲ್ ಪಾಡಿ ಆ ಪಲ್ಲೆ ಆ ಅಂಚತ್ತೆ ಆ ಪಲ್ಲೆ ಆ ಅಂಚ ಅತ್ತನ್ನ ಆ ಪಲ್ಲೆ ಆ ಡಾಕ್ಟ್ರೆ ಡಾಕ್ಟ್ರೆ ಈಗಲೂ ಟೆಸ್ಟ್ ಮಲ್ಪನ ಹತ್ತು ಶಾಸ್ತ್ರೀಯ ಸಂಗೀತ ಕಲ್ಪನ ಅಂಜತ್ ಬಾಯಂಗಲೆ ಚನೆ ಇರ್ದಾಲ್ತೀನಿ ಬಾಯಂಗಾಯ್ನಿ ಹೆಚ್ಚಿನ ಬಾಯಂಗರು ಬಾಯಿ ಓಪನ್ ಮಲ್ಪ್ಲೆ ಬಾಯಿ ಓಪನ್ ಮಾಡ್ಬಾರ ಬನ್ನಿ ಬಾಯಿ ಓಪನ್ ಮಲ್ಪಿಯ ನಿನ್ನ ಸಾವು ಕಂಗಡಿ ಬಾಯಿ ಬಿಡ್ಲ ಕಣ್ ಮಾರಿ ನಿನ್ನ ಅತ್ತಿಯ ಆಜಂತ ಓಪನ್ ಮಾಡ್ಬಾರ ಬನ್ನಿಯ ಕುಟುಂಬಡು ಒರಿ ಬಾಯಂಗಂಡಯೋ ಹೌದೇ ಸಂದುಂಡು ಸಂದರೆ ನಿಗುಲೆಂಜಿನ ಮುಡುಪು ಕಟ್ಟು ನಾವು ಮಾರ ಬಾಯಿ ಓಪನ್ ಮಲ್ಪ್ಲೆ ಓಪನ್ ಮಲ್ಪ್ಲೆ ನೇ ಬ್ಯಾಟ್ ಕಣ ಬೋದು ನೀವು ಆಜಿ ಸೆಲ್ದ ಮಲ್ಲಗ ನೋಡ ಆದಿ ಸೆಲ್ದ ಬ್ಯಾಟ್ ಬೋದು ಎಂಗುಲು ಶಿಕಾರಿ ಬಿದ್ದಾರ್ತ ಮಾರಿ ಎಲ್ಲೇ ಸೆಲ್ ಕಣ ಬ್ಯಾಟ್ ಕಣ ಎಲ್ಲೇ ನೆಪ್ಪು ನಿಂದೆ ಆ ಮಲ್ಪ್ಲೆ 1 3 4 ಕಾಲಿಂಡು 5 6 8 ಕಾಲಿ ಡಾಕ್ಟ್ರೆ 16 ಕಾಲು ಇಂಡದಲ್ಲಿ 16 18 ಕಾಲಿಂಡು ಡಾಕ್ಟ್ರೆ ಈಗಲೂ ಇನ್ನ ಪಿಕ್ಚರ್ಸ್ ಆಗಿದ್ದ ಸೀಟ್ ತೂಪಿನ
ಮಾರು ನಾಲ್ಕು ಮೂರು ಖಾಲಿ ಉಂಡು ಎಂಕಲ ಉಲಾಯ್ ತೋರ್ಚ ಸರಿ ಎಂಗುಲ್ ತೂಪುನು ಏತ್ ಪರು ಉಂಡು ಎಂಗುಲ್ ತೂಪು ಅರುದುವಾರ ಉಂದೇನು ಎರುವೆ ಸಾವು ಬೇಜೇರಿ ಅಂತ್ಯ ಅವ್ ಲೈಟ್ ಮಾಡಿ ತೋರ್ಚು ಆಮಲ್ಲೆ ಎಷ್ಟವು ಆಮಲ್ಲೆ ನನ್ನಂತೆ ನನ್ನಂತೆ ಒಂಚೂರು ಚೂರು ಉಲಾಯಿ ಪೊಗ್ಗುದು ಟೆಸ್ಟ್ ಮಾಡ್ಬೋರ ಅಂತ್ಯ ఒక ಆತದ ಹಂಗ ಅವನು ಆ ಉಲಾಯ್ದು ಎಲ್ಲೇ ನಾಳೆ ತೋಜೋರ್ಚ ನಾಳೆ ಬಿದೆ ಬಡ್ಲಿ ನನ್ನಂತೆ ಬಡ್ಲಿ ಅಲ್ಲೇ ಬಂದಿದೆ ಬಾಡ್ಲಿ ಬಾಡ್ಲಿ ಅಂತ ಒಂಜಿ ಈತ್ ಬಿದಾಯ ಬಾಡ್ಲಿಗೆ ಒಂಜಿ ಈತ್ ಬಿದೆ ಬಾಡ್ರಿ ಎಂಚಿನ ಡಾಬರ್ನ ಆಯ್ತ ನಾಳೆ ಅಂಚತ್ತಾವ್ ಹೆಂಗ್ ತೂಡಾಪಡ ಡ್ರೆಸ್ ಮಾಡ್ಕೊಟ್ಟ ಅಂಜತ್ತಾವ್ ಅದೇ ತಿರ್ಕೊಂಡ ತಲೆ ತಿರ್ಕೊಂಡು ಡಾಕ್ಟ್ರೆ ಎಂಚ ತಿರ್ಕೊಂಡು ಅಲ್ಲೇ ಇಂಚ ತಿರ್ಕೊಂಡು ಮುಕ್ಕ ಇಂಚಾಲ ತಿರ್ಕೊಂಡು ತಿರ್ಕೊಂಡ ಹೆಂಗೆಲ್ಲ ತಿರ್ಗುದ ಮಾರ ಸಾವು ಅಂಚತ್ತು ಇಂಚ ಕಣ್ಣು ಕತ್ತಲ ಆಪುಂಡ ನನಗೆ ಅತ್ತ ಲಾಭ ಉಂಟು ಡಾಕ್ಟ್ರೆ ಏ ಪಾಪುಂಡು ಕಣ್ಣು ಮುಚ್ಚಿನಾಗ ಆಪು ಕಣ್ಣು ಮುಚ್ಚಿ ಹೆಂಗೆಲ್ಲ ಕತ್ತಲ ಆಪುಜ ಮಾರ ಅಬ್ಬಕ ಒಲ್ಪ ಆಪುನ ಸ್ವಲ್ಪ ಆಪು ಉಂಟು ಡಾಕ್ಟ್ರೆ ಏಪ ಅಂಡ ಆಜಾರೆ ಕಾಪುಂಡು ಅಂಚತ್ತಣ್ಣ ಇಂಚ ಚಕ್ಕರ್ ಬರ್ಪುಂಡ ಚಕ್ಕರ್ ಬರ್ಪುಂಡು ಡಾಕ್ಟ್ರೆ ಏಪ ಬರ್ಪುಂಡವು ಪೂಜಾರ 4 ಗಂಟೆ ಬರ್ಪುಂಡು ಕುಡಿ ಎನ್ನ ಬೀಡಿದ ಫ್ರೆಂಚಿಗೆ ವಾ ಚಕ್ಕರಿ ಅಂಚತ್ತು ಮಾರ ಇಂಚ ಕಕ್ಕರ ಬರ್ಪುಂಡ ಚಕ್ಕರ ಬರ್ಪುಂಡು ಡಾಕ್ಟ್ರೆ ಏಪ ಬರ್ಪುಂಡು ಅವು ಬಿಯರ್ಲ ಹಾಟ್ಲ ಮಿಕ್ಸ್ ಅಂಡಗ ಅಕ್ಕರ ಓ ಪಾಪ ಎಂಕ್ಲ ಕಕ್ಕರ ಆರ್ಪುಂಡು ಮಿಕ್ಸ್ ಆಂಡ ಅವ್ನು ಇಕ್ಕಲಾಗ ಅಕ್ಕರ ನಿಕಲ ಫ್ಯಾಮಿಲಿ ಪುಡಿ ಫ್ಯಾಮಿಲಿ ಮಾರ ಎತ್ತು ಬಿಪಿ ಉಂಡಾ ಬೀಪಿಂಡು ಡಾಕ್ಟ್ರೆ ಏತುಂಡು ಒಂಜಿ ಕ್ವಾರ್ಟರ್ ಉಂಡು ಸಾವು ಇನ್ನೊಂದು ಕಣ ಸಾಯ್ದಿನಿಯಾ ಇಂದೆನ್ ದಕ್ಕೋಡ ಕಕ್ಕನ್ ಬರ್ಚೂಲ ಬ್ಯಾಗ್ ಬಾಡಿ ಅನ್ನ ಶುಗರ್ ಉಂಡಾ ಶುಗರ್ ತುಂಬಿತ್ತು ಡಾಕ್ಟ್ರೆ ತೆಜ್ಜಿ ಇತ್ತದಾನಜ್ಜಿ ಗೋಧಿ ಅಲ್ಲು ಸೊಸೈಟಿ ಸೊಸೈಟಿ ಅತ್ತೆ ಅನ್ಕೇನು ಕಲ್ತುಲೆತಾ ಇದ್ದೀನಿ ಬೇಗ ಸೀಬೆ ಬಡ್ಕೆ ಉಂಡಕ್ಕೇನು ಸೀಬೆ ಬಡ್ಕೆ ಉಂಡಾ ಅಂಜತ್ತು ಈರ ಪಡ್ಕೆ ತೀಪೆ ಉಂಡಾ ಈರ ಪಡ್ಕೆ ತೀಪೆ ಉಂಡಾ ಎಂಕ್ ಗೊತ್ತು ಜೀರ್ ಬರ್ದು ತೂಪನಾ ಮೊಬೈಲ್ ವರ ಶುರು ಮಲ್ಪನಾ ಡಾಕ್ಟ್ರ್ ಏನೇ ಅದೇ ಹೋದ್ರೆ ಅಂಜತ್ತು ಒಂದು ಪಡ್ಕೆ ಉಂತು ಬರ್ಪುಣ ಎಂಚ ಪಡ್ಕೆ ಉಂತುದು ಬರ್ಪುಣ ತುದು ಬರ್ರೆ ಟ್ಯಾಬ್ಲನ ಮಾರೆ ಏ ಅಂಜತ್ತು ತುಗೆ ಇಡೆ ಬಲೆ ಕಂಡ್ರೆಸ್ ಮಲ್ಪ ಈರ್ನ ಕಿಡ್ನಿ ಟೆಸ್ಟ್ ಮಾಡ್ಕೊಡಪ್ಪನು ಅಂತ ಈರ್ನ ಕಿಡ್ನಿ ಟೆಸ್ಟ್ ಮಲ್ಪಾವೇ ಅಟ್ಟ ಮುಟ್ಟ ನಿನ್ನ ದೇವಿ ನನ್ನಯ ಗಂಡ ಎಲ್ಲಿಗೆ ಹೋದ ನಿನ್ನ ಅಪ್ಪನ ಮನೆಗೆ ಹೋದ ಏರಿಯಾ ಅಂಜತ್ತ ಆರು ಕಿಡ್ನಿ ಟೆಸ್ಟ್ ಕಿಡ್ನಿ ಟೆಸ್ಟ್ ಮಲ್ಪುನು ನೀರು ಕಿಡ್ನಿ ಟೆಸ್ಟ್ ಮಾಡ್ಕೊತ ಅನ್ನ ಕಿಡ್ನಿ ಅಷ್ಟು ಗೊಬ್ಬು ನಮ್ಮ ಅಂತ ಟೆಸ್ಟ್ ಮಾಡು ನಾವು ಯಾನಿದ್ದೀರ ಡೈರೆಕ್ಟ್ ಪನೋಡ ಬನ್ನಿ ಈರ್ನ ಕಿಡ್ನಿ ಪೋತುಂಡು ಅಂದ ಹೋಂಡ ಫಾಡನ್ಸ್ ಪಾಪ ಎಂಚ ನೆಗ್ಲೆಕ್ಟ್ ಮಲ್ಪಿನಿ ದುಮ್ಮದಗಲಂಜಿ ಗಾದೆ ಜಮೆ ಎಂಚ ಅಂದು ಓಯಿನ ನಮ್ಮತ್ತೆ ಎಂಚಿನ ಅವಸ್ಥೆ ರಾಮದಾಸರೇ ಕಿಡ್ನಿ ಹೋತ್ರಿ ಜನ ಗಾದೆ ಬನ್ನೋದು ಅಂಚತ್ತು ಈರ್ನ ಹಾರ್ಟ್ ಗಟ್ಟಿ ಮಲ್ತೊಲ್ಲಿ ಅಂತೆ ಡೈರೆಕ್ಟ್ ಬಂದುಲ್ಲೆ ಈರ್ನ ಹಾರ್ಟ್ ಗಟ್ಟಿ ಮಲ್ತೊಲ್ಲಿ ಈರ್ನ ರಟ್ಟು ಕಿಡ್ನಿಲ ಪೋತುನು ಹೇಗೆ ತೆಲ್ಪುಂದೆ ಹೇಗೆ ಅಡ್ಡಿ ಕಿಡ್ನಿಲ పోయి ఒక హార్ట్ గట్టి మల్తుదా ಅಂಚತ್ತಜ್ಜರೆ ಇತ್ತೆ ಈರ್ನ ರಟ್ಟು ಕಿಡ್ನಿಲ ಗಟ್ಟಿ ಮಲ್ತೊಲ್ಲಿ కాగు ಈರ್ನ ಹಾರ್ಟ್ಲ ಪೋತುಂಡು ಏನಮೆ ಡಾಕ್ಟ್ರೆ ಈಗಲು ಗಡಿ ಮಲ್ಪನೆ ಹಿಡ್ದು ಒಂಜಿ ಚೀಟಿ ಮಲ್ತ್ಕೊಂಡೆ ಅನ್ ಪನ್ ಪೆಂಚ ಅಂದು ಎಂಚ ಒಂದು ಗಡಿ ಒಂಜೊಂಜೆ ಮನ್ಪ ಸರಿ ಆಪುಜಿ ಪೋಯಿನ ಪನೋಡ ಬೇಕಲ್ಲ ಈಗ ನೆಕ್ ದಾದ ಮಲ್ಪಿನಿ ಐಕಿತ್ತ ರಪ್ಪ ಯಾಪ ಆಪರೇಷನ್ ಆಡು ಕಮನ್ ಆಪರೇಷನ್ ಲೆಟ್ಸ್ ಗೋ ಬಾಯ್ಸ್ ಏ ಎಂಜ ಟಾಸ್ ವಿನ್ ಅದು ಫೀಲ್ಡ್ ಬಿದಾಡ್ನೆ ಮಾರಿ ಆಪರೇಷನ್ ಡಾಕ್ಟರ್ ಯಾನಯ್ಯ ಇರು ఒక ఈ డాక్టర్ మల్తొందుల నాయ ನಾನು ಕಲ್ಪುನು ఏం కల్ప ఉందుల మారి ಡಾಕ್ಟರ್ ಬೇಗ ಏತ್ ಖರ್ಚು ಆಪುಂಡು ಸಾಧಾರಣ ಮೂಜಾರೆ 4 ಲಕ್ಷ ಮುಟಾಪ್ 4 ಲಕ್ಷ ಆಪುನು ಒಂತೆ ಕಮ್ಮಿ ಅಲ್ಬೋಲಿಯಾ ಕಮ್ಮಿ ಅಲ್ಬೇ ಕಮ್ಮಿ ಬಂಡ ಅಮ್ಮಿ ಸಾಮಾನ್ ಮತ ಪೂರ ನಿಗುಲೆ ಕೊರ್ಪುನುಂದಂಡ ಎಂಕುಲು ಖಾಲಿ ಸಂಬಳಗಿಂದ ಅಂಡ ಒಂಜಿ 3 ಲಕ್ಷ ಉಂತವಳಿ ಫುಲ್ ಕಾಂಟ್ರಾಕ್ಟ್ ಎಂಕ್ಲಿಗೆ ಕೊರ್ಪಾರ್ದಂಡ 4 ಲಕ್ಷ ಆಪುಂಡು ನಾನು ಅಲ್ಬರೆ ಮಕ್ಕಳು ಆಪರೇಷನ್ ಮಲ್ಪುನ ಕ್ಯಾಟ್ರಿಂಗ್ ಮಲ್ಪುನ ನಿಗುಲು ಸಾಮಾನ್ ನಿಗುಲೆ ಕನಪಾರ್ದಂಡ ಸಾಮಾನ್ದ ಚೀಟಿ ರೆಡಿ ಉಂಡು ಕೊರಿಯ ರೆಡಿ ಉಂಡು ಸಾಮಾನು ನಿಕುಲೆ ಕನ್ಪುಂದಂಡ ಈತ್ ಕನಲೆ ಈತ್ ಬಗ್ಗೆ ಕಂತಿಂದ ಆಪರೇಷನ್ ಆಪುಂಡವೇ ಗ್ಲೂಕೋಸ್ ಬದಲಾಡ್ ಬಾಟ್ಲು ಬೋಡ ಬೋಡ ಬದಲಾಡ್ ಬಾಟ್ಲು ಗ್ಲೂಕೋಸ್ ಬೋಡಿ ಬೋಡ నువ్వు గ్లూకోస్ బోర్డు ఇచ్చి గ్లూకోస్ తో పొడి కంటాడు అలా అవే నెంకులు బాల్దిడి కలత్తు కొరప ಹೆಚ್ಚಿನ ಬೆತ್ತ ಹರ್ಕಂಜಿ
ಬರ್ತೀನಿ ಸಾವು ದಬ್ಬಣ ಒಂದು 2 ಉಂಡೆ ಟೈನುಲ್ ಅದು ಕೂಡ ಕಪ್ಪಿದ್ದು ಯಾಕೆ ಕಪ್ಪುದ ನೂಲೆ ಬೋಡು ಹೇಗೋ ದಯಪಂಡ ಸ್ಟಿಚ್ ಮಾಡಿ ಊರ್ದಕಲೆ ಗೊತ್ತಾರೆ ಬಲ್ಲತೆ ಇವ್ರದಾಗಲೇ ಗೊತ್ತಾಗಿರಿ ಹೆಂಗ ಗೊತ್ತಾಗ್ಬಿಟ್ಟ ಮಾರ ಗೊತ್ತಲ್ಲ ಏನು ಒಲ್ಪಿ ಅವು ಹೆಂಗ್ ಒಕ್ಕ ಪತ್ತು ಇರುವದ ತರ್ಪಲೇಕಿಯವು ಅವು ಆಪರೇಷನ್ ನನಗೆ ಅಡಿಕೆ ಬಾಡ್ರೆ ಎಂದ್ರೆ ಆಪರೇಷನ್ ವೇಸ್ಟೇಜ್ ದಕ್ಕೊಂದಿಪ್ಪತ್ತೆ ಗೋರಿ ಮಲ್ಪುನ ಮಾರ ಸೈತ್ ಬಾರ ನೋಡ 30 ತಗಡು ಮುಖ 25 ಯಾರು ಇತ್ತು ಅವ್ ಬೋಡು ತಗಡ್ಬೋದು ತಗಡ್ ಬೋಡು ಒಲ್ಲ ಆಪರೇಷನ್ ಮಲ್ಪನ ಜೋರ್ ಬರ್ಸ ಹತ್ತಿಂದ ಆಪರೇಷನ್ ನೇರ ಮೈದಾನ ಅಲ್ಪಿನ ಚಾರ್ ಇಂಜಿನೇಕಿ ಯಾರು ಬೋಡು ಅವು ಕುಟುಂಬದ ಸುತ್ತ ಕುಲ್ದು ತೂವರೆ ಎಂಚಿನ ಮಾರ ಫೆಡ್ ಲೈಟ್ ಮ್ಯಾಚ್ ಮಲ್ಪೋಯ್ರಿ ನಿಮ್ ಸೈತ್ ಬಾರ ನೋಡಪ್ಪಣವು ಮಗ ಲಾಸ್ಟ್ ರಡ್ ಕಟ್ಟದ ಗೋರಿ ಇಂಜಿನೇಕವು ಅದು ಕಟ್ಟದ ಗಾರಿ ಬೋಡು ಕಟ್ಟದ ಗೋರಿ ಏ ಬಂಡ ಕಟ್ಟದ ಗೋರಿದ ಜೀವ ಬೋಂಡ ಎಂಗ್ಳು ಆಪರೇಷನ್ ಮಾಡ್ಪ ಮೇರ ಜೀವ ಬೋಪುಚಿ ಮೇರ ಜೀವ ಬೋನ್ಲ ಕೈಗಳು ಕಟ್ಟದ ಗೋರಿ ಜೀವ ಕೊರ್ಪು ಅತ್ತದ್ದು ಬಕ್ಕೊಂಜಿ ಮೈನ್ 10 ಲೀಟರ್ ನೆತ್ತೆರ್ ಬೋಡಿ 10 ಲೀಟರ್ ನೆತ್ತರೇಕು 10 ಲೀಟರ್ ನೆತ್ತೆರ್ ಬೋಡು ಬೋಡು. ಬಂಡ ವರ್ಮ ಅಂತ ಎಂಕುಲ್ ಸ್ಟಾರ್ಟ್ ಮಲ್ತಡ 4 ಗಂಟೆ ಮುಟ್ಟ ಬರೋಡು ಹೋಯ್ ಕೊಡ್ಚಾ ಅತ್ತಿ ರಾಮದಾಸರ ಮಕ್ಕಳೇ ಇನ್ನು ವಾರ್ಷಿಕ ಹೊಸ ಜನರೇಟರ್ ಡೀಸೆಲ್ ಗೆಲ್ಲಕೇನು ಬೋಡಪ್ಪಣ ಎಂಚಿನ ನಿಕುಲ್ ಮಾಟಕಲ್ಲೇ ಪುನಃ ಮಾರ ಆಯ್ತು ಮಾರ ಆಪರೇಷನ್ ಮಲ್ಪಿನ ಆಪರೇಷನ್ ಎಂಚಿ ಕರ್ಮ ಏನಿಕಲ್ಲ ಕಮ್ಮಿ ಮಲ್ಪ್ಲೆ ಮಾರ ನಡೆದಂತೆ ಕಮ್ಮಿ ಮಲ್ಪ್ಲಿ ಏ ಒಂದು ಲಾಸ್ಟ್ ಕಮ್ಮಿದ ಚೀಟಿ ಮಾರ ನೆಡ್ದು ಕಮ್ಮಿ ಮಲ್ಪರಂಗ್ಲಿ ಬಿಲ್ಕುಲ್ ಆಪಜಿ ಈ ಬೇತೋಲ ಮಲ್ಪ ನಡಪಿಯ ಮುತ್ತು ಹೆಚ್ಚಿನ ಡಾಕ್ಟ್ರಿ ಹೆಚ್ಚಿನ ಡಾಕ್ಟ್ರಿ ನಿಕುಲ್ ಮಾತ ಏ ಓ ವೈದ್ಯೋ ನಾರಾಯಣ ಹರಿ ಎಂದು ಬಂದ್ಪೇರು ದೇವರು ವೈದ್ಯರ ನಾರಾಯಣ ದೇವರಿಗೆ ಸ್ವರೂಪ ಅಂಚ ಬಂದ್ಪೇರು ನಿಕುಲು ಮಾತ ಡಾಕ್ಟರ್ ಕಲ್ತಾ ಇರ್ಬೇಕ ಪ್ರಮಾಣ ಮಲ್ತು ಪನ್ಪಾರು ಎಂಕುಲ್ನ ಜೀವ ಪೊಂಡಲ ಮಲ್ಲೆಜಿ ಎಂಕುಲ್ ಪೇಷಂಟ್ನ ಜೀವ ರಿಪಾವ ಬಂದು ಅಂಡ ನಿಕ್ಲೆ ಮೂಲ ಪೇಷಂಟ್ ಬಂದಾಗ ನಿಕಲ ವೈವಾಡ್ದ ಸೂರಾಪುಂಡು ಎಂಕ್ಲೆಗ್ಲ ಗೊತ್ತುಂಡಿ ನಿಕ್ಲೆಗ್ಲ ಬಂಗೊಂಡು ನಿಕಲ್ ಬೋಡಿತನ ಮಿಷನ್ ಪಾಡ್ದಾರ ಮಸ್ತ್ ಖರ್ಚು ಸಂಬಳ ಹೊರಡುಂದು ಅಂಡ ನಿಕಲ್ ತಿನ್ಲೆ ಅಂಡ 4 ತಿಂದ ಕಲ್ಪೊಡ್ಚಿ ಏ ಎಂಕುಲು ಏಪಲ್ ನಿಕ್ಲೆ ಮಾನುವ ದಯಪಲ್ನೆಗೆ ಆ ಕೊರೋನಾದ ಟೈಮ್ 10 ಜನ ಮೋಕೆಡ್ದುತ್ತಾರೆ ಕೊರೋನಾ ವಾರಿಯರ್ ಸಾಧಿತ್ತಾರೆ ಐಕ್ ನಿಕ್ಲೆ ಎಪ್ಪರ ಸರಿದು ಮಾಡ್ಬೇಕು ಅಂಡ ಒಂಜಿ ವಿಷಯ ಈಗ ಲೂಟುಲೆ ಅಂಡ ಈ ನಮೂನಿ ಲೂಟ್ ಹೊಡ್ಚಿ ಪಾಪ ಇಂಚಿತ್ತ ಆಸ್ಪತ್ರೆ ಇಂಚಿಡ ಆತೆ ಬೋಂಡು ಪಾಪ ಓಡಿ ನಮಕ್ ನಮ್ಮ ಪ್ರಧಾನ ಮಂತ್ರಿ ಮೋದಿಜಿ ಆಯುಷ್ಮಾನ್ ಬನ್ಪಿನ ಯೋಜನೆ ಮಲ್ದಿರು ಬಡವರಿಗೋಸ್ಕರ ಯಪ್ಪ ನಮ್ಮ ಕಂಚಿತ್ತ ಬಂಗ ಬರ್ತಂದ ಓಪನ್ ಅಪ್ ಆ ಸರ್ಜರಿ ಇಂಟ್ ಮಂಡಂಡ 5 ಲಕ್ಷ ರೂಪಾಯಿದ ವ್ಯವಸ್ಥೆ ಉಂಡೈತು ಸಾಲ ಬಡೇಜ್ ಪಾಪ ನಂಬೋದು ಐಟ್ ಮಾಲ್ ಬಲೆ ಬೈ ಬೈ ಇನ್ನೊಮ್ಮೆ ನಿಜ ಈ ಆಪರೇಷನ್ ಮಾಡ್ತೀನಿ ನಾನು ಬದುಕುವೇನಮ್ಮೆ ಬದುಕಂಡ ಈರ್ನ ಗೇಲು ಸೈತುಂಡ ಆಯ್ತು ನೆನ್ನ ಗೇಲಿ ಕಾಮಿಡಿ ಪ್ರೀಮಿಯರ್ ಕಾಮಿಡಿ ಪ್ರೀಮಿಯರ್ ಕಾಮಿಡಿ ಪ್ರೀಮಿಯರ್